ಕುಡ್ಲ is our city. ಕುಡ್ಲದಕುಲು is our emotion. ತುಳುವನಾಡ್ ನಾಗಬ್ರಹ್ಮರಿಗೆ ಮಲ್ಲಸ್ಥಾನ. ಧಾರ್ಮಿಕ ನಂಬಿಕೆದ ಬೂಡಾಯಿನ ಮೂಡಬಿದ್ರೆಡ್ದು ಸುಮಾರು 11 ಕಿಲೋಮೀಟರ್ ದೂರದ ಶಿರ್ತಾಡಿ ಗ್ರಾಮಡು ಈ ನಂಬಲಿಗೆಗೆ ಕಲಸ ದೀಪಿಲೆಕ ಒಂಜಿ ಬ್ರಹ್ಮಲಿಂಗೇಶ್ವರ ಸಾನ್ನಿಧ್ಯ ಗೋಚರ ಆತಂಡು. ಬೆದ್ರೆಡ್ದು ಶಿರ್ತಾಡಿಗೆ 10-11 ಕಿಲೋಮೀಟರ್ ಆಂಡ ಮುಲ್ತು ಉಂದುವೆ ಮಾರ್ಗುಡು ಕೂಡ 4 ಕಿಲೋಮೀಟರ್ ಪೋದನಗ ಒಂಜಿ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನ ತಿಕ್ಕುಂಡು. ಉಂದೆಡ್ದಿಲ ಕೈತಲಾದ ಪೋಡಾಂಡ ಮೂಡಬಿದ್ರೆಡ್ದು ಹೊಸಂಗಡಿಗೆ ಪೋದು ಅಲ್ಪ ದತ್ತಮೇಟ್ ಗವರ್ನಮೆಂಟ್ ಸ್ಕೂಲ್ ದಲ್ಪಡ್ದೆ 2 ಕಿಲೋಮೀಟರ್ ದೂರಡು ದೇವಸ್ಥಾನ ತೋಜಿದು ಬರ್ಪುಂಡು. ಈ ಪುಣ್ಯ ಮಣ್ಣ ಸತ್ಯ ಸಂಗತಿ ಊರುದಕ್ಲೆನ ಪಾತೆರ ಪ್ರಾರ್ಥನೆ ದಾದ ಪಂಡದು ಇತ್ತ ತೆರೆಯೋನುಗ ಒಂದು ಶಿರ್ತಾಡಿದ ಫಲ್ಗುಣಿ ತುದೆ ಸುಮಾರು 75 ವರ್ಷಗಳ ದುಂಬು ಪಂಡ ಸಾರತ್ತ ವರ್ಮನುತ ಅಜ್ಪೆತ ಕಾಲಡು ಈ ಫಲ್ಗುಣಿ ತುದೆತ ಆಮೇಡ್ದು ಇಡೆಬತ್ತದು ಇಲ್ಲು ಮಲ್ತಿನಾರು ಈ ಶೇಷಗಿರಿ ಶೇಟ್ ಪನ್ಪಿನಾರು. ಅಪಗ ಪೂರ್ತಿ ಕಾಡಾದಿತ್ತಿನ ಈ ಜಾಗೆಡು ಅರೆ ನಮಗೆ ಆಯ್ನ ಮಂಜುನಾಥೆರೆಗೆ ನಾಗಬ್ರಹ್ಮೆರನ ಕಲ್ಲಗುಡಿ ಒಕ್ಕ ಮುರಕಲ್ಲದ ಒಂಜಿ ಎಲ್ಯ ಕಟ್ಟೆ ತೋಜಿದು ಬತ್ತಿತ್ತುಂಡು. ಬೇರೆ ಈ ವಿಶೇಷನು ತನ್ನ ಇಲ್ಲಗ್ ಬತ್ತದ ಪನ್ಪೇರು ಬೇರೆನ ಅಮ್ಮೇರು ಶೇಷಗಿರಿ ಶೇಟ್ ಈ ಜಾಗನು ತೂದು ಊರುದಕ್ಲೆಗ್ ಅಂತ ತೆರಿಪಾದೇರೆ. ಊರುದಕ್ಲು ಪೂರ ಬತ್ತದ ತೂನಗ ಪೂರ್ತಿ ಕಲ್ಲಡೆ ಕೆತ್ತಿದಿನ ಬ್ರಹ್ಮಲಿಂಗೇಶ್ವರ ಗುಡಿ ಬೊಕ್ಕ ಅಟ್ಟಿಕಟ್ಟಿ ಜೋಡಿಸಾದಿನವಂತೆ ನಾಗನ ಕಲ್ಲಲು ತೋಜಿದು ಬೈದುಂಡು. ಒಂಜಿ ದೇವಿನ ರೂಪದ ಮೂರ್ತಿಲಾ ಇತ್ತುಂಡು. ಒಂದು ಪೂರ ಒಂಜಿ ಕಾಲಡು ಪೂಜೆ ನಡತೊಂದಿತ್ತಿನ ದೇವಸ್ಥಾನವಾದಿಪ್ಪು ಪನ್ಪಿನ ನಂಬಿಕೆ ಮಾತೆರೆಗಲ ಬೈದುಂಡು. ಊರದ ಜನಕುಲು ಭಕ್ತಿಡ್ ಕೈ ಮುಗಿತೇರು. ಸರಸ್ವತ ಬ್ರಾಣೆರಾಯಿನ ಶೇಷಗಿರಿ ಶೇಟ್ ದೀಪದೀದ್ ಪೂಜೆ ಮಲ್ಪೆರೆಲ್ಲ ಶುರು ಮಲ್ದೇರು. ಈ ಸಂದರ್ಭಡು ದೇವರೆಗಾದ ಕಲ್ಲಗುಡಿನ ಮಣ್ಣಡೆ ಕಟ್ಟರೆ ಮುಳಿತ ಮಾಡು ಮಲ್ಪಾದರೆ ಅರ್ಚಕರಾಯಿನ ಶೇಷಗಿರಿ ಶೇಟ್ ನೊಟ್ಟುಗು ಶ್ಯಾಮರಾಯ ಶೇಟ್, ಪೂವಪ್ಪ ಬಂಗೇರ, ರಾಮ, ಪದ್ಮ ಬಂಗೇರ, ಬಾಗು, ಚೆನ್ನಮ್ಮ, ಮಂಜಮ್ಮ, ಶಾಂತಾರಾಮರಾವ್ ಬೊಕ್ಕ ಮಂಜುನಾಥ ಶೇಟ್ ಪನ್ಪಿನಕಲು ಕೈ ಜೋಡಿಸಾದಿತ್ತೇರು. ಇತ್ತೆ ಉಂದಕ್ಕೆ ಮಾತ ಸಾಕ್ಷಾದುಪ್ಪಿನ ಪಂಡ ಅವು ಶೇಷಗಿರಿ ಶೇಟ್ ನಮಗೆ ಮಂಜುನಾಥ ಶೇಟ್ ಬೊಕ್ಕ ಶಾಂತಾರಾಮರಾವ್ ಮಾತ್ರ. ಈ ಕಾಡದ ನಡುಟು ಅಂಚ ನಡತೊಂದು ಬತ್ತಿನ ಪೂಜೆಗೆ ಕಷ್ಟಕಾಲ ಶುರುವಾಯಿನಿ ಸಾರತ ವರ್ಮನುತ 70 ಮೂಜೆಟ್. ಅಪಗ ಊರುಡು ಬತ್ತಿನ ಬಾರಿ ಜೋರುದ ಗಾಳಿ ಬರ್ಸೊಗು ಮುಲ್ಪ ಇತ್ತಿನಂಚಿನ ಬ್ರಹ್ಮಲಿಂಗೇಶ್ವರ ಗುಡಿತ ಮಿತ್ತು ಮಾಮಲ್ಲ ಸೂತ್ರೆ ಮರ ಬೂರುದು ಗುಡಿ ಪೊಲಿದು ಪುರುಂಡು. ಆಂಡಲ ಪೂಜೆ ಮುಂದುವರಿಸಾವಂದೆ ಬತ್ತಿನ ಶೇಷಗಿರಿ ಶೇಟ್ಗೆ ಸಾರತ ವರ್ಮನುತ 84 ಸಮಯೋಡು ಪ್ರಾಯೋದ ಸಹಜವಾಯಿನ ಆರೋಗ್ಯ ಸಮಸ್ಯೆ ಎದುರಾಂಡು ಪೂಜೆಗೆ ಬೇತೆ ಸಹಕಾರಲಾತಿಕಂದೆ ಪೋಯಿನೆಟ್ಟು ನಿತ್ಯ ಪೂಜೆ ಅನಿವಾರ್ಯವಾದ ಉಂತುದು ಪೋಂಡು. ಆಂಡ ಉಂದಕ್ಕೆ ಮಾತ ಒಂಜಿ ಪರಿಹಾರ ಮಲ್ಪೋಡು ಪಂಡದು ಸಾರತ್ತ ವರ್ಮನೂತ 85 ಒಂಜಿ ಪ್ರಶ್ನೆ ದೀಪಾಯರು. ನಿತ್ಯ ಪೂಜೆ ಮಲ್ತೊಂತಿನ ಶೇಷಗಿರಿ ಶೆಟ್ ಸೇರ್ದಿನಂಚನೆ ಚಂದಯ್ಯ ಶೆಟ್ಟಿ, ಪಿ.ಕೆ. ಸಂಜೀವ ಶೆಟ್ಟಿ, ಶಾಂತಾರಾಮರಾವ್, ಶ್ಯಾಮರಾಯ ಶೇಟ್ ಪನ್ಪಿನಕುಲನ ಗುರ್ಕಾರ್ಮೆಡ್ ಈ ದೇವಸ್ಥಾನಗೂ ಒಂಜಿ ಜೀರ್ಣೋದ್ಧಾರ ಕಮಿಟಿ ಮಲ್ಪಾಯರು. ಊರುದಕ್ಲು ಪರವೂರುದಕ್ಲೆನು ಸೇರಾದು ದೇವಸ್ಥಾನ ಕಟ್ಟರೆ ಸಮಿತಿ ಮಲ್ಪಾಯರು. ಆಂಡ ಬೇಲೆ ಮಾತ್ರ ದುಂಬು ಪೋಯಿನ್ನೇ ಇಜ್ಜಿ. ಕಟ್ಟುನ ಪ್ರಯತ್ನ ಮಾತ್ರ ನಿರಂತರವಾದೇ ಇತ್ತುಂಡು. 40 ವರ್ಷ ದುಂಬುಡುದೇ ಈ ದೇವಸ್ಥಾನದ ಪುದರ್ಡ್ ಆಯಿನ ಖರ್ಚು ಬತ್ತಿನ 10 ರೂಪಾಯಿದ ಲೆಕ್ಕನುಲ್ಲ ಸಂಜೀವ ಶೆಟ್ರು ಅಪಗನೆ ಡೈರಿಡ್ ಬರೆದು ದೀವಂತೇರು. ಇತ್ತೆ ಶೆಟ್ರು ಇಜ್ಜೇರ್ಂಡಲ ಅರನ ಕುಟುಂಬದಕಲು ಈ ದಾಖಲೆಯನ್ನು ಒರಿತೊಂದು ಬೈದೇರು. ಅಂಚನೆ ದೇವಸ್ಥಾನಗೂ ಆ ಕಾಲಡು ಕಾಣಿಕೆಯಾದ ಪರಕೆದ ರೂಪಡು ಬೈದಿನ ವಸ್ತುಲೇನು ಶೇಷಗಿರಿ ಶೇಟ್ನ ಇಲ್ಲದಕಲು ಜಾಗೃತೆಡ್ ದೆತ್ತದೀತೇರು. ಸಾರತ್ತ ವರ್ಮನೂತ ಸೊನ್ಪತ್ತೊರ್ಮುಡು ಮುಲ್ಪ ನಾಗದರ್ಶನ ನಡತಂಡು. 2000 ಆಜಿ ಏಪ್ರಿಲ್ 13 ನಡತಿನ ಆರೂಢ ಪ್ರಶ್ನೆಡ್ ಒಂಜಿ ಹೊಸ ಸತ್ಯ ತೆರಿದು ಬೈದುಂಡು. ಕಾರ್ಲದ ವೇದಮೂರ್ತಿ ದೇವರಾಯ ಶರ್ಮೆರ್ನ ಗುರ್ಕರ್ಮೆಡ್ ನಡತಿನ ಆರೂಢ ಪ್ರಶ್ನೆಡ್ ಮುಲ್ಪ ಉಪ್ಪಿನವು ಮಹಾದೇವಿ ಅತ್ತು ಸಿರಿದೇವಿ ಪಂಡದು ತೆರೆದು ಬೈದುಂಡು. 2011 ಕುಡೋರ ನಾಗದರ್ಶನ ಮಲ್ಪಾದಿರು. 2006 ಬಲಿಮೆ ದೀಪಾದಿರು. 2014 ಪ್ರಾಯಶ್ಚಿತ ಪೂಜಾ ಕಾರ್ಯಗಳು ನಡತಂಡು. ಈ ಸಂದರ್ಭಡು ಈ ಜಾಗದ ಬಗ್ಗೆ ಹೊಸ ವಿಷಯ ಗೊತ್ತಾಂಡು. ಒಂದು ಬೆದ್ರದ ಅಪ್ಪೆನ ಬಸದಿಗೆ ಸಂಬಂಧ ಇತ್ತಿನ ಜಾಗೆ ಪಂಡದು ದಾಖಲೆ ತಿಕ್ಕಂಡು. ಅಂಚಾದು ಅಮ್ಮನವರ ಬಸದಿದ ಆನುವಂಶಿಕ ಮುಕ್ತೇಸರಾಯಿನ ಆನಡ್ಕ ಗುತ್ತುದ ದಿನೇಶರನ ಗುರ್ಕಾರ್ಮೆಡ್ ಕಮಿಟಿದ ಎದುರುಡೆ 2017 ತಾಂಬೂಲ ಪ್ರಶ್ನೆ ದೀತೇರು. ಪ್ರಶ್ನೆಡ್ ಬೆದ್ರದ ಅಪ್ಪೆನ ಬಸದಿಗಲ ಈ ಜಾಗೆಗಳ ಉಪ್ಪಿನಂಚಿನ ಸಂಬಂಧ ನಿಜ ಪಂಡದು ತೆರೆದು ಬೈದುಂಡು. 2021 ಅಕ್ಟೋಬರ್ 14 ತಾನಿ ವಾಲ್ಪಾಡಿ ವೇದಮೂರ್ತಿ ರಾಘವೇಂದ್ರ ತಂತ್ರಿ ಬೊಕ್ಕ ದರೆಗುಡ್ಡೆ ನಾಗರಾಜ ಭಟ್ಟನ ಗುರ್ಕಾರ್ಮೆಡ್ ಆರೂಢ ಪ್ರಶ್ನೆ ದೀಪಾಯರು. 2022 ಮಾರ್ಚ್ 22 ಪ್ರಾಯಶ್ಚಿತ ಪೂಜೆ ಎಲ್ಲ ನಡತಂಡು.
ಪ್ರಶ್ನೆಡ್ ತೋಜಿದ ಬತ್ತಿಲಕ ಮುಲ್ಪ ಬ್ರಹ್ಮಲಿಂಗೇಶ್ವರನೊಟ್ಟುಗು ಉಪ್ಪಿನ ಮಾಂತ ಸಾನ್ನಿಧ್ಯದ ಬಗ್ಗೆಲ್ಲ ತೆರೆದು ಬೈದಿಂಡೆ. ಮಾತ್ರ ಅತ್ ಸಿರಿ, ಕುಮಾರ, ರಕ್ತೇಶ್ವರಿ, ಅಬ್ಬಗ ದಾರಗ, ನಂದಿಗೋಣ, ಕ್ಷೇತ್ರಪಾಲೆ, ಗುಳಿಗನ ಸಾನ್ನಿಧ್ಯಲ ತೋಜಿದ ಬೈದಿಂಡೆ. ಒಂದು ಸಿರಿನ ಆದಿ ಆಲಡೆ ಪನ್ಪುನಲ್ಲ ಗೊತ್ತಾಂಡು. ಸುರುಟು ದೇವಸ್ಥಾನದ ಜೀರ್ಣೋದ್ಧಾರ ಆವಡು ಪಂಡದ ತೀರ್ಮಾನ ಮಲ್ದಿರು. ಒಂಜಿ ಮೇಟಿ ತುಂಡ ಪಚ್ಚೆ ಪಜಿರದಿಂಜಿನ ನಾಗಬನ ಕುಡೊಂಜಿ ಮೇಟಿ 500 ವರ್ಷ ಪಿರಾಕದ ಲೆಕ್ಕ ತೋಜುನ ಮಲ್ಲ ಮಲ್ಲ ಕಲ್ಲದ ಕೆತ್ತನೆಲು. ಒಂದು ಪೂರ ಈ ಸಾನ್ನಿಧ್ಯಗೂ ಮಲ್ಲ ಹಿನ್ನೆಲೆ ಉಂಡು ಪಂಡದು ಸಾರೊಂದುಂಡು. ಇತ್ತೆಲ ಪರಿಸ್ಥಿತಿ ಮಸ್ತ್ ಬದಲಾತಜಿ. ಈ ಜನ ಇಂಚ ಗೆಲ್ಲು ಪೊಲಿತದು ಅಡ್ಡ ಇತ್ತಿನ ದೈಕುಲು ಬೂರುಲೆನು ಒಯ್ತದು ತೋಜಾ ಒಂದು ಉಪ್ಪಿನನೆ ಕೈ ಪುರ ತುಂಡಾಯಿನ ಸಿರಿನ ಮೂರ್ತಿ ಪಿಂಗಾರ ಪತ್ತೊಂದುಪ್ಪಿನ ಸಿರಿನ ಕೈಕುಲೆ ಭಗ್ನ ಆತಂದೆ. ಬಾರಿ ಪಿರಾಕದ ಬಾರಿ ಎತ್ತರದ ಕುಕ್ಕುದ ಮರತರಿಟ್ಟು ಆಶ್ರಯ ಪಡೆಯೋಡಾರ್ದು ಬೈದಿಂಡು. ಇಂಚ ಉಪ್ಪುನ ಮೂರ್ತಿದ ಪರಿಸ್ಥಿತಿ ತೋಜಾದು ಈ ಜಾಗದ ಬಗ್ಗೆ ಮಹಿಮೆದ ಬಗ್ಗೆ ಪನರೆಂದು ಎಂಕ್ಲೆನ ಈಡೆಲೆ ತುಂದು ಬತ್ತಿನಾರು ಚಂದ್ರಕಾಂತ್. ಬೇರೆ ಬೇತೆ ಏರ್ಲಾತ್ ಸುರುಟು ಈ ದೇವ ಸಾನ್ನಿಧ್ಯವನ್ನು ತೂಯಿನ ಮಂಜುನಾಥ ಶೇಟ್ನ ಮಗೆ ದುಂಬು ಪೂಜೆ ಮಲ್ತಿದಿನ ಶೇಷಗಿರಿ ಶೇಟ್ನ ಪುಳ್ಳಿ. ಸಾಧಾರಣ ಒಂದು 500 ವರ್ಷ ಪುರಾತನ ಐನ ಒಂದು ದೇವಸ್ಥಾನ. ಬ್ರಹ್ಮಲಿಂಗೇಶ್ವರನ ದೇವಸ್ಥಾನ ಇತ್ತದು. ಅವಕ್ಕೆ ಮರ ಒಂದು ಗಾಳಿಗೆ ಮರ ಬೂರ್ದು ಪೋಂಡು ಅಂಚನೆ ಸಿರಿ, ಕುಮಾರ, ಬೊಕ್ಕ ರಕ್ತೇಶ್ವರಿ ಕಟ್ಟೆ, ಬೊಕ್ಕ ನಾಗನ ಕಲ್ಲು ಪೂರ ಉಂಡು. ನಾಗನ ಕಲ್ಲು ಸಾಧಾರಣ ಒಂಜಿ 5 ಕಲ್ಲು ಉಂಡು. ಪೂರ ಕೆಲವು ಭಿನ್ನ ಆತಲು ಅಂಚನೆ ಅವು ಇತ್ತೆ 2 ವರ್ಷದ ದಿಂಚಿ ಎಂಕ್ಲು ಕೆಲಸ ಮಲ್ತೊಂದುಲ್ಲ. ಅವು ಇತ್ತೆ ನಾಗನ ಕಲ್ಲು ನೀರುಡುಂಡು. ಅಂಚನೆ ನನ್ನ ಹೊಸತು ಬಿಂಬ ಕೊಣದ್ದು ಅವೇನು ಜಲಾದಿ ಮಲ್ತ ಪಕ್ಕ ಪ್ರತಿಷ್ಠೆ ಮಲ್ಪರೆಗುಲ್ಲ. ಸಾಧಾರಣ ಈ ಸರ್ತಿ ಮಲ್ಪಡೊಂದುಲ್ಲ ಅಂಡ ಮೂಲು ಜನಕ್ಲು ಪೂರ ಒಂದು ಪಾಪದಕ್ಲು ಬೊಕ್ಕ ಕೃಷಿಕೇರು ಅತೊಂಜಿ ವ್ಯವಸ್ಥೆ ಮೂಲಿಜ್ಜಿ. ಅಜ್ಜರನ ಕಾಲಡ್ ದಿಂಚಿ ತೂವೊಂದು ಬೈದಿನ ಈ ದೇವಸ್ಥಾನ ಏಪ ಜೀರ್ಣೋದ್ಧಾರ ಆಪುಂಡು ಪಂಡದು ಕಾತೊಂದುಪ್ಪಿನ ಚಂದ್ರಕಾಂತ್ ಇತ್ತೆ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಟ್ರಸ್ಟ್ದ ಕಾರ್ಯದರ್ಶಿ ಆದುಲ್ಲೇರು. ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರ ಟ್ರಸ್ಟ್ದ ಅಧ್ಯಕ್ಷರು ಆನಡ್ಕ ಗುತ್ತುದ ಸುಧೀಶ್ ಕುಮಾರ್. ಬೇರೆನ ಸಾರಥ್ಯಡು ಬೇಲೆ ನಡತೊಂದುಪ್ಪಿನ ಈ ಟ್ರಸ್ಟ್ಗೆ ಇಂಗಡೇಲು ಗುತ್ತುದ ರವಿರಾಜ್ ಕಡಂಬೇರು ಕಾರ್ಯಾಧ್ಯಕ್ಷರು. ನಮಸ್ಕಾರ. ಸಿರ್ತಾಡಿ ನಮ್ಮ ಇಂಗಡಿಯಲ್ಲಿ ಗುತ್ತು ಬಂಡದು ನಮ್ಮನ್ನ ರಡ್ನೇದ ಇಲ್ಲು ನಮ್ಮನ್ನು ಇಲ್ಲಲ್ದ ಮರ್ಯಾದೆ ನಮ್ಮನ್ನು ನೆಟ್ಟೊಂದು ಹೆಣ್ಮ ಗ್ರಾಮಡು ಉಂಡು. ಅಂಚಾದ ಇತ್ತಿನ ಜಾತ್ರೆ ಹೆಣ್ಮ ಗ್ರಾಮಕ್ಕೆ ಸೇರಿದಿನ ಮೂಲಿಯ ಕಮಲದ ಬಡಿ ಬಂಡದು ಒಳ್ಳೊಂಜಿ ಬಣ್ಣ ನಾಗಬಣ್ಣ ಶಂಭುಲಿಂಗೇಶ್ವರ ದೇವಸ್ಥಾನ ಬೊಕ್ಕ ಸಿರಿಕಲ್ನ ಪುರ ದೇವಸ್ಥಾನ ಪುರ ಜೀರ್ಣೋದ್ಧಾರ ಅವರ ಉಂಡು. 500 ವರ್ಷ ಪಿರ ಜೀರ್ಣೋದ್ಧಾರ ಅದು ಪುರ ಇಟ್ಟು ದೇವಸ್ಥಾನ ಉಂಡು. ಪುರ ಜಾತ್ರೆ ಪುರ ಒಂದು ಇತ್ತಿಂಡಿಗೆ ದುಂಬು ಎಂಗ್ಲೆ ಗೊತ್ತಿಜಿ ಇತ್ತೆ ಪುರ ಅಜೀರ್ಣ ಆದ್ಬೋತುಂಡು. ಏನಿತ್ತೆ ರಿಪೇರಿ ಅವರೊಂದು ಪ್ರಯತ್ನ ಮಲ್ತೊಂದುಲ್ಲ ಎಂಗ್ಳು 2-3 ವರ್ಷದ ಪಕ್ಕ ಇತ್ತು ಅಂತ ಬೇಲೆ ಅವೊಂದು ಉಂಡು. ಅಂತೆ ಬೇಲೆ ಒರಿದಿನಲ್ಲ ಏಕೆ ಇತ್ತು ಊರ್ದಾಗಲ್ಲ ಏರ್ನಲ್ಲ ಇಂಗ್ಳು ಇತ್ತಿನ ಕೊಲ್ಲಟೆ ಒಂತೆ ಪಾಡ್ದು ಮಲ್ದ ನನ್ನ ಏನ ಊರ್ದಾಗಲೆಲ್ಲ ಸಹಕಾರ ಎಕ್ಕಿಂಡ ಜೀರ್ಣೋದ್ಧಾರ ಈಯೋಡು ಆವೋಡೊಂದು ಉಂಡು. ಊರುದಕ್ಕಲು ಪರ ಊರುದಕ್ಲೆನು ಸೇರಾದು ಉಂದುವೆ ಮೇ ತಿಂಗೊಳ್ಡು ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಕಾರ್ಯ ಪೂರ್ತಿ ಮಲ್ಪಡು ಪನ್ಪಿನ ತೀರ್ಮಾನಡು ಟ್ರಸ್ಟ್ ಉಂಡು. ಮುಕ್ಲೆನ ಯೋಜನೆಗೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳೊಡ್ದುಲ ಬೆರಿ ಸಹಾಯ ತಿಕ್ಕದು. ಧರ್ಮಸ್ಥಳೊಡ್ದು 1 ಲಕ್ಷ ರೂಪಾಯಿದ ಡಿಡಿ ಕೊರ್ತೇರು.
ಒಂದು ಧನ ಸಹಾಯದ ಸಂಬಂಧ ಮಾತ್ರ ಆತ್ ಈ ಬ್ರಹ್ಮಲಿಂಗೇಶ್ವರ ಕ್ಷೇತ್ರದೊಟ್ಟುಗು ಹೆಗ್ಡೆರನ ಕುಟುಂಬಗಳ ಸಂಬಂಧ ಉಂಡು ಪಂಡದು ಪ್ರಶ್ನೆಡಿಲ್ಲ ತೋಜಿದ ಬೈದಿನ ಪನ್ಪೇರು ಕಡಂಬೇರು ಇವ್ರನ್ನೆಲ್ಲ ಹೋಜಿ ಬರೋದುಂಡು ಈ ಹೆಣ್ಮ ಗ್ರಾಮ ಉಳ್ಳ ದೂರ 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 ಪೆರಾಡಿ ಇಂಚು ಪುರ ಬುಡದಾಗಲಿ ಪುರ ಪೆರಾಡಿ ಬುಡು ಬಣ್ಣ ನಾ ಧರ್ಮಸ್ಥಳ ಹೆಗ್ಡೇರಿನ ಬಿಡೇದಿ ಆಗಲಿ ಇಲ್ಲಿ ಪುರ ಇಲ್ಲಿಗೆ ಸಂಬಂಧ ಪಟ್ಟಿನೊಂದು ಅವು ಎಂಗ್ಲಿಗಿನಲ್ಲ ಗ್ರಾಮಡು ಪೂರ ಎಂಗ್ಲ ಕುಟುಂಬದಾಗಲಿ ಪೂರ ಹೋಜಿದ್ ಬರೋದುಂಡು ಅವಳು ಬಣ ಉಂಡು ಅಲ್ತ ಬಣ್ಣದ ಜೀರ್ಣೋದ್ಧಾರ ಆವಡು ಪಂಡದು ಅಂಚ ಈ ಸಜ್ಜೋದು ಬೇಲೆ ಪ್ರಶ್ನೆಡ್ ತೋಜಿದ ಬತ್ತಿಲೆಕ ಈ ಸನ್ನಿಧಿಡ್ ಸೇರೊಂದಿನ ಬಾದಿಲಿನ ಪೂರ ಕಳೆಯೋಡಾದಿತ್ತುಂಡು ಅಂಚಾದ್ 2 ವರ್ಷ ದುಂಬು ಪ್ರೇತೋಚ್ಚಾಟನ ಕ್ರಿಯೆಲ್ಲ ನಡತ್ತುಂಡು ಉಂದೆಡದು ಬೊಕ್ಕ ಗುಡಿ ಕಟ್ಟುನ ಬೇಲೆಲ್ಲ ಶುರುವಾಂಡು ಸುಮಾರು 5 ನಾಗನ ಕಲ್ಲಡು 7 ಇತ್ತೆಲ ಎಡ್ಡೆ ಸ್ಥಿತಿತೆ ಉಂಡು ಅವೇನು ಪೂರ ದೇವಸ್ಥಾನದ ಕೈತಲ್ದ ಕೆದುತ ನೀರಿಡು ಪಾಡದೀತೆರು ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನದ ಟ್ರಸ್ಟ್ಗೆ ಊರುದ ಹಿರಿಯರಾಯಿನ SD ಸಂಪತ್ ಸಾಮ್ರಾಜ್ಯರು ಗೌರವಾಧ್ಯಕ್ಷರಾಂಡ ಚಂದ್ರಕಾಂತ್ ಕಾರ್ಯದರ್ಶಿಯಾದ ಕಡಂಬೇರು ಜೊತೆ ಕಾರ್ಯದರ್ಶಿಯಾದ ಬೊಕ್ಕ ನವನೀತಾ ಕೋಶಾಧಿಕಾರಿಯಾದುಲ್ಲೇರು ಪ್ರಶಾಂತ್ ನಮಿರಾಜ್ ದಿನೇಶ್ ಕುಮಾರ್ ಆನಡ್ಕ ಯುವರಾಜ ಪುವಣಿ ಸುರೇಂದ್ರ ಕೆ ದೀಕಯ್ಯ ಪೂಜಾರಿ ರಮೇಶ್ ಚಂದಯ್ಯ ಶೆಟ್ಟಿ ರಮೇಶ್ ಹರೀಶ್ ಶಾನ್ ಬೋಗ ಬೊಕ ಯಶೋಧರ ಪೂಜಾರಿ ಸದಸ್ಯರಾದುಲ್ಲೇರು ಎನ್ನ ಪುದಾರಿ ಯಶೋಧರ ಪೂಜಾರಿ ಪಚ್ಚಾಡಿ ಬಂದದ್ದು ಯಾನೊಂಜಿ ಮಾಜಿ ಗ್ರಾಮ ಪಂಚಾಯತ್ ಸದಸ್ಯ ಆದಿತ್ತ ಇತ್ತ ಉಲ್ಲ ಆಂಡ ಯಾನು ಸುರುತಾದ ಇಡೀ ಬರ್ಪನಾಂಚಿನ ಪೊರ್ತುಡು ಚಂದ್ರಕಾಂತ್ ಬಂಡೇರು ಯಾನು ಪಕ್ಷೇತರ ಅಭ್ಯರ್ಥಿ ಆದ ಉತ್ತರ ಪೊರ್ತುಡು ಇನಿ ಈ ನೆಕ್ ಬತ್ತದಾರು ಎಂಗ್ಲ ದೇವಸ್ಥಾನ ನಮ್ಮನ ದೇವಸ್ಥಾನ ಒಂಜಿ ಎಡ್ಡೆ ಮಲ್ಪೋಡು ನೆಕ್ಕಿನ ಸಹಕಾರ ಬೋರ್ಡ್ ಬಂಡೇರು ಅಪ್ಪ ಜ್ಞಾನ ಪಂಡೆ ನಮ್ಮನ ದೇವರು ಇತ್ತೇರು ನಂಡ ಖಂಡಿತವಾದಲ ಏನ ಗ್ರಾಮ ಪಂಚಾಯತ್ ಸದಸ್ಯ ಆದ ಮಲ್ಪ ಎರಡ ಖಂಡಿತವಾದ ಏರನಂಡಲ್ 10 ನೆಟ್ಟು ಜತ್ತದ ಮಲ್ಪುಗ 10 ಜನ ಒಟ್ಟಿಗೆ ಮಲ್ತ ಮಲ್ಪುಗ ಪಂಡೇರು ಅಪ್ಪಗ ದಾದನ ಒಂಜಿ ನಮ್ಮನ ಗ್ರಾಮದ ದೇವೇರು ಶಕ್ತಿ ಕೊಡ್ದು ಏನನ ಸದಸ್ಯ ಆದ ಮಲ್ತೇರು ಮಲ್ತನಾಂಚಿನ ಪೊರ್ತುಡು ಸುರುತಾದ ಕಡಂಬೇರೆ ಎಂಕ ತಿಕ್ಕೇರು ಇಂಗಡಿಯಲ್ಲಿ ಗುತ್ತದ ಅರೆಡ ಎಂಗುಲು ಚಂದ್ರಕಾಂತ ಎಂಗುಲು ಪೋದು ಪಾತೇರಿಯ ಇರೇನು ದುಂಬು ದೀದ ಎಂಗುಲು ಬೇಲ ಮಲ್ಪ ಪಂಡ ಎಂಗುಲು ಹಿರಿಯರಾರು ಅರೇನು ದೀದ ಎಂಗುಲು ಮಲ್ಪ ಪಂಡದು ಜತ್ತದು ಬೇಲೆ ಮಲ್ತೊಂದಿತ್ತ ಅಂಚದು ಸಾಧಾರಣ ಒಂಜಿ 2-3 ವರ್ಷದಕ್ಕ ನೆತ್ತ ಮೆತ್ತು ಭಯಂಕರ ಪ್ರಯತ್ನ ಬತ್ತದು ನೆಲ ಸಮಾನವಾದ ಇತ್ತನಂಚಿನ ದೇವಸ್ಥಾನವನ್ನು ಇತ್ತ ಒಂಜಿ ಅರ್ಧದ ಮಟ್ಟ ಉತ್ತಾದ ಕೊಡ್ತಾ ನೆಟ್ಟು ಊರ್ದಾಕಲ್ನ ಪರ ಊರ್ದಾಕಲ್ನ ಅಂಚನೆ ಗುತ್ತು ಬರ್ಕೆದಾಕಲ ಮಾತೇನೊಂದು ಸಹಕಾರ ಬೋರ್ಡು ಇತ್ತ ಬಂಡ ಮೂಲ ಪಾಪದಾಕಲ ಏನು ಯಾವ್ದಾರ ಕೃಷಿಕರನ್ನ ಏನು ಯಾವ್ದಾರ ಮುಲ್ಪ ಜನಕ್ಕುಳ್ಳ ಕಾಸು ಇಜ್ಜಿ ಪರ ಊರ್ದಾಕಲ ಸಹಾಯ ನೆಕ್ ಬೋರ್ಡು ದೇಪಂಡ ನೆಟ್ಟು ಸಾಧಾರಣ 5 ಕಾಲು ಉಂಡು ಪಂಡದು ಭಟ್ರು ಪಂತೇರು ಅಂಚಾದಿಪ್ಪನಾಗ ಎಂಗಳು ತೂತ 5 ಕಾಲಿತ್ತನ ಐಕ್ ಸಂಬಂಧಪಟ್ಟಿನ ಕುಟುಂಬದ ನಾಗನ ಕಲ್ಲಿಗೆ ಸಂಬಂಧಪಟ್ಟಿನಕ್ಲಿ ಏರ ದೂರ ಡಿಪ್ಪೇರು ಕೆಲವು ಜನ ಬತ್ತದೇರು ನಲ್ಲ ಬರುವೇರು ಅಂಚನೆ ಆದಿ ಆಲಾಡೆ ಹಬ್ಬಗದಾರಾಗ ಸಿರಿ ಅಂಚನೆ ಕುಮಾರೆ ಸ್ವಾಮಿ ದೇವರನ ದೇವಸ್ಥಾನ ಪೂರ ಉಂಡು ಐನ್ಲೊಂಜಿ ಅಭಿವೃದ್ಧಿ ಮಲ್ತದು ಇಡೀ ಶಿರ್ತಾಡಿ ಊರಿಗೆ ಒಂಜಿ ಎಡ್ಡ ಪುದಾರ ಬರೋಡು ಪಂಡದ ಎಂಕುಲು ನೆತ್ತ ವಿಚಾರವಾದ ಎಂಕುಲು ಎದುರು ಪೋಂದುಲ್ಲ ತುಳುನಾಡ ಸಿರಿಕುಲನ ಕಟ್ಟಪ್ಪಣೆ ನುಡಿತ ಪ್ರಕಾರ ಆಲಡೆ ಪಂಡ ಪುಟ್ಟು ನಂದೊಳಿಕೆ ಬಲಿಪು ಪೆರಿಯಡ್ಕ ಅಬತಾರ ಕಬತಾರ ಮಣ್ಣುಡು ಪನೊಂದು ಧರ್ಮ ತತ್ತಂಡ ದಂಬೆಕಲ್ಲ ನಡೆಟ್ಟು ಕಲ್ಲಪಾಂಪು ಕಡಪೆರೆ ಬುಡಯೆ ಪನ್ಪಿನ ಒರಿ ಬರ್ಮೆರು 7 ಸಿರಿಕುಲು ಒರಿ ಸಿರಿಕುಮಾರೆ ಸಾರಮಾನ್ಯ ಬೂತೊಲು ನೂತ್ರ ಗಂಡ ಗಣಕುಲು ಸರ್ವಶಕ್ತಿಲು ಮೆರೆಪಿನ ಸತ್ಯದ ನಡೆ ತುಳುವೆರೆ ಆದಿ ಮೂಲದ ಪೇರ ಚೀಪೆದ ವಿಷತ್ತ ಪರಿಣಾಮದ ಧರ್ಮದ ನೆಲೆಬೂಡು ಆದಿ ಆಲಡೆ ಮಾತ್ರ ಅತ್ ಈ ಗ್ರಾಮಗು ಶಿರ್ತಾಡಿ ಪಣದ ಪುದರ ಬರಿಯರೆ ಕಾರಣನೇ ಸಿರಿತಾಡಿ ಆಯಿನ ಈ ಜಾಗೆದ ಮಹತ್ವ ಪನ್ಪಿನಿನ್ಲ ಪ್ರಶ್ನೆ ಪನ್ಪಿನಕ್ಲು ಸ್ಪಷ್ಟಪಡಿಸಾದಿರು ಯಾನು ಎಂಟ್ರಾಡ ದುಂಬು ಮೂಲು ಅದು ಪ್ರಶ್ನೆ ಆದಿತ್ತಂಡು ಆ ಪೊಡ್ತಾನಾಗ ಸಿರಿತಾಡಿ ಪಂಡದು ಪುದಾರಿತ್ತಂಡು ಅಂಚದು ಪೊಕ್ಕ ಇತ್ತವನು ಕ್ರಾಸ್ ಅದು ಸಿರ್ತಾಡಿಂದ ಬತ್ತಂಡು ಕಾರಣ ಅವೇ ದೇವಸ್ಥಾನ ಪಂಡದು ಎಂಗ್ಲೆ ಪ್ರಶ್ನೆ ಹಿಡಿದು ತೋಜಿದು ಬರ್ತದಂಡು ಊರುಗೆ ಪುದರ್ ಕುರ್ತಿನ ಬ್ರಹ್ಮಲಿಂಗೇಶ್ವರ ದೇವಸ್ಥಾನದ ಜೀರ್ಣೋದ್ಧಾರದ ಕಾರ್ಯ ನಡತೊಂದುಂಡು ಆಂಡ ಬೇಲೆ ಪೂರ್ತಿಯಾದ ಒಂಜಿ ದೇವಸ್ಥಾನದ ಕಳೆ ಬರಡು ಅಂಡ ಸುಮಾರು 40 ಲಕ್ಷ ರೂಪಾಯಿದ ಖರ್ಚು ಉಂಡು ಪಂಡದು ತೆರೆದು ಬೈದಂಡು ಟ್ರಸ್ಟ್ ರಚನೆ ಮಲ್ತದು ಸರ್ಕಾರದ್ದು ಸಹಕಾರಕ್ಕೆ ನೆರೆ ಅರ್ಜಿ ಪಾಡ್ದೇರು ಅಂಚಾಂಡಲ ಈ ಮಲ್ಲ ಮಟ್ಟದ ಕಾಸು ಸೇರೋಡಾಂಡ ಊರುದ ಪರ ಊರದ ಜನಕ್ಕಲು ಕೈ ಸೇರಾವುನ ಅಗತ್ಯ ಉಂಡು ದೇವಸ್ಥಾನದ ವಿಚಾರಡು ಏರ್ಲ ಒಂಜಿ ಅಧಿಕಾರ ಬೋರ್ಡ್ ಪಂಡದು ಏರ್ಲ ಆಸೆ ಪಾಡೊಂದು ಜೇರು ಪ್ರತಿವರಿ ಮನುಷ್ಯರ್ಲ ಇಪ್ಪು ಎಂಗ್ಲೆ ದೇವಸ್ಥಾನ ಆವಡು ಎಂಗ್ಲ ಊರು ಎಡ್ಡಾವಡು ಊರದ ಜನಕ್ಕಲೆ ಎಡ್ಡಾವಡು ಪಂಡದು ಮಾತ್ರ ಒಂಜಿ ಬಯಕೊಂದುಲ್ಲೇರು ಅವು ಎಂಗೆ ಬಾರಿ ಒಂಜಿ ಸಂತೋಷ ಆವೊಂದುಂಡು ನನ್ನ ಅಂಚನೆ ಮಾತ ಊರ್ದಾಕಲ ಪರ ಊರ್ದಾಕಲು ಸೇರಿದು ಅಧಿಕಾರಕ್ಕೆ ಬಯಕಂದ ದೇವಸ್ಥಾನ ಎಡ್ಡಾವಡೊಂದು ದುಂಬು ಬತ್ತೆಡೆ ಯಾವ ಪಂಡದು ಕೈ ಮುಗಿದಕ್ಕೆ ಏನಂದುಲ್ಲೆ ಶಿರ್ತಾಡಿ ಎಲ್ಲಿಯ ಊರು
ಕೃಷಿನ ನಂಬುದು ಬದುಕುನಕ್ಲೆ ಮುಲ್ಪ. ಹಳ್ಳಿಡ್ ಮಲ್ಪಿನ ಕೃಷಿಟ್ ಲಾಭಡ್ದುಲ ಖರ್ಚೆ ಜಾಸ್ತಿ ಪನ್ಪಿನವು ಮಾತ್ರೆಗಳ ತೆರೆದಿನ ವಿಷಯ. ಅಂಚಾದ್ ಈ ದೈವಸ್ಥಾನದ ನಿರ್ಮಾಣಗೂ ಊರುದಕ್ಲೆನ ಒಟ್ಟುಗೂ ಪರ ಊರುದಕ್ಲೆಲ್ಲ ಕೈಜೋಡಿಸಾವುಡು ಪನ್ಪಿನ ಆಶಯ ಮುಕುಲೆನ. ಈ ತುಳುನಾಡದ ಸತ್ಯನು ನಮ್ಮ ನಡುಟು ಒರಿಪಾವೆರೆ ತುಳುವೇರು ಮಾಂತ ಒಂಜಾವುಡು ಪನ್ಪಿನವು ನಂಬುಲಿಗೆದ ಪಾತೆರ. Kudla is our city. Kudla Dakulu is our emotion. ನಮಸ್ಕಾರ, ನವೀನ್ ಪಡೀಲ್ ನಿಕ್ಲೇಡ್ದ ತಿನ್ನ ಕುಸಲ್ ತರಸೆ ಒಂಜಿ ಚಾನಲ್ ದಯ ಪನ್ನಾಗ ಕುಡ್ಲದಕ್ಕುಲು ಪಂಡಿಗೆ ಕುಡ್ಲಡಿತಿನಕ್ಲೆ ಕುಡ್ಲದಕ್ಕುಲು ಪಂಡ ಗೊತ್ತಾಪು ಪಿದಾಯಿ ಬೈ ಇವಾಗ ಕುಡ್ಲದಕ್ಕುಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡೋದು ಒಂಜಿ ಪೊರುಳ್ದ ಚಾನಲ್ ಯೂಟ್ಯೂಬ್ ಮತ್ತು ಬೈದಿದ್ದು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಪನ್ನಾಗ ನೆಟ್ಟು ಬರ್ಪಿನ ಕುಡ್ಲದಕ್ಕಲ್ನ ಭಾವನೆಲು ಕುಡ್ಲದಕ್ಕಲು ಕಲಾವಿದರು ಕುಡ್ಲದಕ್ಕಲ ಸಾಧನೆ ಬೊಕ್ಕ ಕುಡ್ಲದಕ್ಕಲು ಮೂಲ ಇಂಜಿನ ಮಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುಡ್ದು ಬೆಂಗಳೂರು ಅವಾರ್ಡು ಅತ್ತನ ಪಿದಾಯಿ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ಡು ಆ್ಯಂಡ್ ಒಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಕೇರಂದ ಅಕಲ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲದಕ್ಕಲ್ಲ ಬೇತೆ ಬೇತೆ ರೀತಿದ ಬೇತೆ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನಂಚಿನ ಚಾನಲ್ ಎಂಕ್ಲಲ್ಲ ಕೆಲವು ಪಾಡೊಂದು ಉಪಯೋಗ ಐನ ತೂಲೆ ಎಂಕ್ಲವ್ರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪ ಬೇತೆ ಬೇತೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಕ್ಲಲ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಉಪಯೋಗ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲದಕ್ಕಲು. ನಮಸ್ತೆ. So hi, enna budar sanidhya. Kudla is our city. Kuddadagulu is our emotion. ಕುಡ್ಲ ಇಸ್ ಅವರ್ ಸಿಟಿ, ಕುಡ್ಲ ದಕ್ಲು ಇಸ್ ಅವರ್ ಎಮೋಷನ್. ಕುಡ್ಲ ದಕ್ಲು ಚಾನಲ್ ನೋಡಿ ಸಬ್ಸ್ಕ್ರೈಬ್ ಮಾಡಿ. ಕುಡ್ಲದ ಚಾನಲ್ ತೂಲೆ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ. ಮಾತೆರೆಗ್ಲ ಸೊಲ್ಮೇಲು ಯಾನ ನಿಕ್ಲನ ಅದ್ವಿತಿ ಶೆಟ್ಟಿ, ಯಾನ ನಿಕ್ಲನ ಅಶ್ವಿತಿ ಶೆಟ್ಟಿ. ಕುಡ್ಲ ಇಸ್ ಆರ್ ಸಿಟಿ, ಕುಡ್ಲ ದಕ್ಕಲು ಇಸ್ ಆರ್ ಇಮೋಷನ್. ಕುಡ್ಲ ದಕ್ಕಲು ಚಾನಲ್ನು ಸಬ್ಸ್ಕ್ರೈಬ್ ಮಾಡ್ಪುನ ಮರೆಪೋಚಿ. ಸಬ್ಸ್ಕ್ರೈಬ್, ಲೈಕ್ ಆ್ಯಂಡ್ ಶೇರ್. ಥ್ಯಾಂಕ್ ಯು.